ಇತ್ತೆ ಒಂತೆ ವರ್ಷ ಹೊಡೆದಿಂಚಿ ಜಯಲಕ್ಷ್ಮಿ ಉದ್ಯಾವರದ್ದು ಉಡುಪಿದ ಬನ್ನಂಜಿಗೆ ಶಿಫ್ಟ್ ಆತಂಡು ವೇದ ಮೀನು ಪೊಣ್ಣ ಆತಂಡು ಎಂಕ್ ವೇದಗೊಂದು ಡ್ರೆಸ್ ಪಾರ್ದು ಲೆತ ಎಂಕ್ ರಡ್ಡಲ ಹಾಂಜೋಕುಲೆ ಅಂದ ಥ್ಯಾಂಕ್ ಯು ಅಗ್ಲಿಕೇಂಡರು ವೆರೈಟಿ ಅವು ಬೋಡಿ ಒಂದು ಬೋಡೆ ಬಂದು ಯಾರು ಅಪ್ಪ ತುತ್ತಾರೆ ಅಪ್ಪಿನ ಸೀರೆ ಕೊರ್ಲೆಂಡೆ ತೂಕ ಶೋಕುಂಡದ ಶೋಕ್ತೋಜನತ ಶೋಕುಂಡದೆ ಎಸ್ ಒಪ್ಪಾಡ ನಾನು 1 ವರ್ಷ ಶಾಪಿಂಗ್ ಮನ್ಪೆರಿಜ್ಜಿ ಅಂದ್ ಕುತ್ಪಾಡಿ ಹಿಡ್ದು ಬರೋದಿಲ್ಲರಿಗೆ ಹಾಯ್ ಬನ್ನಿ ಒಂಜಿ ಚಾನಲ್ಗೆ ಎಸ್ ಜೇಪಲ ವಿಡಿಯೋದ ಪಿರ ಉಡುಪು ಇನಿ ವಿಡಿಯೋ ಎದುರು ಬರೋದಿಲ್ಲ ತುಲೆ ನಮ್ಮ ಸ್ವಾದಿಸ್ಟ್ ಮಲ್ಟಿಕ್ಯೂಸಿನ್ ಹೋಟೆಲ್ ಹೋಯಿ ರಶ್ ಉಪ್ಪುಂಡು ಮುಲೇಪಲ ತಿನಿ ಎಂಚೋಂಡು ತುಕ ನಮ್ಮ ನಂಬರ್ ಬಂದ್ಬಿಟ್ಟ ನಮ್ಮ ನಾಡೋಡು ಬಿಲ್ಲು ಸ್ಲೋ ಕೊರ್ಪೆಗೆ ಅಂಚನೆ ನಮ್ಮ ಪೊರ್ಲುದ ಉಡುಪಿಗೆ ಏಪಲ ಭೇಟಿ ಕೊರೊಂದು ಮಾತರೆ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನ ನಿಕ್ಲೇನು ಉಡುಪಿದ ನನೊಂಜಿ ಫೇಮಸ್ ಪ್ಲೇಸ್ಗಳು ತಂಪೋಂದುಲೆ ಉಡುಪಿಡ್ ಮಸ್ತ್ ಪ್ಲೇಸಸ್ ಮಸ್ತ್ ಫೇಮಸ್ ಉಂಡು ಅಂಡ್ ಇಂಚಪ್ಪಗು ಮಸ್ತ್ ಪುದರ್ ಮಲ್ತಿನಂಚಿತ್ತಿನ ಜಾಗ ಒಂದು ಬನ್ನಡ ಅವೇ ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಬನ್ನಂಜೆ ಉಡುಪಿ ಒಂದು ಜಯಲಕ್ಷ್ಮಿ ಸಿಲ್ಕ್ಸ್ ದುಂಬು ಉದ್ಯಾವರ ಇಡಿತ್ತಂಡು ಯಾನ ಅಮ್ಮನಿಲ್ಲೆಲ್ಲ ಉದ್ಯಾವರ ನಿಕಲೆ ಮಾತೆರೆಗ್ಲ ತೆರಿದುಂಡು ಯಾನ್ ಪುಟುದು ಈತು ವರ್ಷ ಮುಟ್ಟಲ್ಲ ಜಯಲಕ್ಷ್ಮಿಗೆ ಪೋಂದಿತ್ತ ಪಂಡೆಂಕಲೆಗ್ದ ಬಸ್ ಹಿಡಿದಲ್ಲ ಪೋಡ ನಿಜ್ಜಿ ಅಂಚ ಜಯಲಕ್ಷ್ಮಿಗೆ ಜಾಸ್ತಿ ಪೋನಿತ್ತ ಇತ್ತೆ ಒಂತೆ ವರ್ಷ ಹೊಡೆದಿಂಚಿ ಜಯಲಕ್ಷ್ಮಿ ಉದ್ಯಾವರದ್ದು ಉಡುಪಿದ ಬನ್ನಂಜಿಗೆ ಶಿಫ್ಟ್ ಆತಂಡು ಐಕ್ ಬೋಡದ ಎಂಕಲಿತ್ತೆ ಅಲ್ಪ ಮಾನ್ಸೂನ್ದ ಒಂಜಿ ಸೇಲ್ ನಡತೊಂದುಂಡು ಐಕ್ ಬೋಡದ ಎಂಪೊಂದರೆ ಸುಮಾರು ದಿನ ಈ ಒಂಜಿ ಸೇಲ್ ಶುರು ಆದ್ ಅಂಡ ಎಂಕ್ ಪುರ್ಸೋತಿತ್ತು ಜಾಂಚೆ ಇನ್ನು ಯಾನು ಎನ್ನ ಜೋಕುಲು ಎನ್ನ ಅಮ್ಮನೊಟ್ಟಿಗೂ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಬನ್ನಂಜಿ ಪೋಂದುಲೆ ಬಲೆ ನಿಖಲು ಐತೆ ಇನ್ನೊಂದು ಪರ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಮಾತ್ರ ಫೇಮಸ್ ಆತ ಉಡುಪಿಡಂದ ಅಂದ್ ಫೇಮಸ್ ಆತ್ ಮಾತ ಕುಂಟುದ ಅಂಗಡಿ ಅದು ಪಡು ಆಡ್ಬಕ್ಕ ಬಂಗಾರದ ಅಂಗಡಿ ಮಾತ ಪ್ಲೇಸಸ್ಲ ಫೇಮಸ್ ಇತ್ತೆ ನಮ್ಮ ಪನ್ಪಿನಿ ಭೀಮಾ ಜ್ಯುವೆಲ್ಲರ್ಸ್ ಜೋಸಾ ಲುಕಾಸ್ ಆಭರಣ ಜ್ಯುವೆಲ್ಲರ್ಸ್ ಇತ್ತೆ ಒಂದು ಮಾತು ಉಪ್ಪುನೇರ್ದ ಹತ್ರ ಜನಕುಲು ಏನ ಮಲ್ಪೇರು ಬೇತೆ ಬೇತೆ ಜಾಗೊಡ್ದು ನಮ್ಮ ಉಡುಪಿಗೆ ಬರ್ಪೇರು ಉಡುಪಿಗೆ ಬರ್ಪಿನೇರ್ದವರ ಅಲ್ಪ ಉಪ್ಪುನಂಚಿತ್ತಿನ ರಿಕ್ಷಾದಾಗಲೆ ಗಾವಡು ರೆಸ್ಟೋರೆಂಟ್ಸ್ ಗಾವಡು ಅತರ ಕಿಂಜ ಪುಟ್ಟ ಫ್ಯಾನ್ಸಿ ಅಂಗಡಿಲೆ ಗಾವಡು ಮಸ್ತ್ ವ್ಯಾಪಾರ ಆಪುಡು ಕೇವಲ ಆ ಒಂಜಿ ಪರ್ಟಿಕ್ಯುಲರ್ ಶಾಪ್ಗೆ ಮಾತ್ರ ವ್ಯಾಪಾರ ಆಪಿನತ್ತು ಮಾತ ಶಾಪ್ಸ್ ವ್ಯಾಪಾರ ಆಪುಂಡು ಅಂಚದುಪ್ಪನಾಗ ಯಾನೇನು ನಿಕಲೇನೆ ತಂಪೋಪಿನಿ ಉಡುಪಿದ ಜಯಲಕ್ಷ್ಮಿಗೆ ಅಂಚನೆ ಒಲ್ತೊಲ್ತುರ್ದು ಟೂರಿಸ್ಟ್ ಗಾಡಿ ಪುರ ಮಲ್ತೊಂದು ಬರ್ಪೇರು ಅವೇರ್ದ ಹತ್ರ ಏನು ಆಪುಂಡು ಪಂಡ ನಮ್ಮ ಲೋಕಲ್ ರೆಸ್ಟೋರೆಂಟ್ ಆದುಪ್ಪಡು ಆಯ್ಬಕ ಲೋಕಲ್ದ ಪುರ ಕೆಲವು ಜಾಗೋಲೆಗೆ ಮಾತ ಮಸ್ತ್ ಬೇರೆ ಆಪುಡು ಅಂಚದು ನಮ್ಮ ಪಂಡ್ರೆ ಅಪ್ಪುಜಿ ಉಡುಪಿಡು ಒಂದೇ ಜಾಗ ಫೇಮಸ್ ಅಂದ್ ಅಂಡ್ ಯಾನ್ ಜಾಸ್ತಿ ಅದಕ್ಕೆ ಇನ್ನಿರ್ದಿಂಚಿಲ್ಲ ಉದ್ಯೋರದಲ್ಲ ಐನಿರ್ದ ಹತ್ರ ಜಾಸ್ತಿ ಅದು ಜಯಲಕ್ಷ್ಮಿ ಸಿಲ್ಕ್ಸ್ಗೆ ಪೋಪಿನ ಅಂಡ್ ಕೆಲವು ಎನ್ನನಿಗಳು ಪ್ರೋಗ್ರಾಮ್ ಪಾಡೋಣ ಚಿತ್ತನೆ ಡ್ರೆಸ್ ತುದುಪ್ಪಾರು ಅವೇನು ಗೀತಾಂಜಲಿ ಸಿಲ್ಕ್ಸ್ ಇಡ್ಲ ಪರ್ಚೇಸ್ ಮಾಡಿದೆ ಗೀತಾಂಜಲಿ ಸಿಲ್ಕ್ಸ್ ಇಡ್ಲ ಆಫರ್ ನಡತಂದು ನಿಖಲು ಅಡೆಗ್ಲ ಪೋಲಿ ಆ ಥರ ಜಯಲಕ್ಷ್ಮಿ ಸಿಲ್ಕ್ಸ್ಗಳ ಪೋಲಿ ಇದು ಯಾನ್ ಪೋಂದು ಅಡೆಗೆ ನಿಗಲ್ತೂಲೆ ಒಂದು ಬ್ಯಾಗ್ ಯಾನ್ ಮಾಡಿ ರಥ ಬೀದಿಡಿಗೆ ತಂದಿತ್ತೈತೆ ಭಾರಿ ಶೋಕ್ ತೋಜುಂತಲೆ ನಮ್ಮ ಕ್ಯಾಶುವಲ್ ಡ್ರೆಸ್ಗೆ ಪುರ ಭಾರಿ ಶೋಕ್ ತೋಜುಂಡು ಇತ್ತೆ ಪೋಯಿ ಎಂಕೊಂಜಿ ಆತ ಸಾರಿ ಬೋಡು ಸಾರಿ ಬಂಡ ಒಂಜಿ 3-4 ಸಾರಿ ಗೆತ್ತೊಂದೇನು ಬೊಕ ಎನ್ನ ವಾರ್ಡ್ರೋಬ್ದು 2 ಸಾರಿ ಒಪ್ಪು ನೆನಕ್ಕೆ ಮಾಡಿ ಆ್ಯನ್ ಟೀಚರ್ ನಿಕಲೆ ಮಾತಾಡಲ್ಲ ಗೊತ್ತುಂಡು ಸಾರೀಸ್ ಕಲೆಕ್ಷನ್ ಎಂಚುಂಡು ಆಡ್ಬಕ ಕುರ್ತಿ ಸಾವಡು ಆಡ್ಬಕ ಡೈಲಿ ವೇರ್ ಆಡ್ಬಕ ಏನೋ ಜೋಕುಲೆಗೆ ಡ್ರೆಸ್ ಮತ್ತು ತೂಕ ನಮ್ಮ ಏನೇನ ಪುರ ನಂದು ಗೊತ್ತಿಜ್ಜಿ ಪನೊಂದುಲೇರು ಮಾತಾಡಿ ಕಲೆಕ್ಷನ್ಸ್ ಬೈದು ನಂದು ಪೊಯ್ಬಲ್ ಎಸ್ ಇತ್ತು ಎಂಕುಲು ಬತ್ತ ಎಂಕಲು ಆಟೋಡ್ ಬತ್ತೀನಿ ನಾನು ಸ್ಕೂಟರ್ಡ್ ಏನ ಜೋಕುಲ್ ಮಾತ್ರ ನಾನು ಸ್ಕೂಟರ್ಡ್ ಬರ್ಪೇನೋ ಒಂದಿಟ್ಟು ಸ್ಕೂಟಿಡ್ ಇತ್ತು ಎಂಕಲು ಅಮ್ಮ ಬಕ ಅಭಿಪುರ ಇತ್ತಲು ಅಂಚದ ಎಂಕಲು ಆಟೋಡ್ ಬತ್ತೀನಿ ತೂವಲ್ಲಿ ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಏತು ಪೊರ್ಲುಂಡುತ್ತಲೆ ಒಂದು ಬಿಲ್ಡಿಂಗ್ ತೂವೆರೆಗೆ ಒಂಜಿ ಪೊರ್ಲು ಒಂಜಿ ನಮ್ಮ ಉಡುಪಿಗೆ ಒಂಜಿ ಅಟ್ರಾಕ್ಷನ್ ಲೆಕ್ಕ ಆತನೊಂದು ಒಲ್ಪರ್ದು ಜನಕಲ್ ಪುರ ಬರ್ಪೇರು ಮಲ ಗಾಡಿ ಮಲ್ತೊಂದೆ ಬರ್ಪೇರು ಇತ್ತೆ ಬಲೆ ಹೋಯಿ ನಮ್ಮ ಒಂದು ಡಿಸ್ಪ್ಲೇದ ತೋಜಲ್ಲವ್ರ ಡಿಸ್ಪ್ಲೇ ತಲೆ ಡಿಸ್ಪ್ಲೇಡ್ ಮಸ್ತ್ ಶೋಕ್ ದಂಗಿ ಪುರ ಉಂಡು ತಲೆ ಒಂದು ಡಿಸ್ಪ್ಲೇ ಶೋಕ್ ಉಂಡತ್ತ ಸ್ಲೋಕ್ ಇಂಕ ಪ್ರೋಗ್ರಾಮ್ ಪಾಡ್ರೆ ಆಪುನಿಯಾ ಏತಾಯ್ಕ ರೇಟ್ ತೋಜು ಶೋಕ್ ಉಂಡದ ಅಲ್ಬದಲ್ಲ ಡ್ರೆಸ್ ನಾ ಮುಲ್ ಬಲ ಇಮೇಗ್ ಬಲ ಜೋಕುಲ್ ನೋಡು ವೇದ ಮೀನು ಪೊಣ್ಣ ಆತನೆ ವೇದಗೊಂದು ಡ್ರೆಸ್ ಪಾರ್ದು ಲೆತ ಎಂಕ್ ರಡ್ಡಲ ಹಾಂಜೋಕುಲೆ ಅವು ಡ್ರೆಸ್ ಹಾಪುಂಡು ಅವು ಶೋಕುಂಡು ಅವುಲ ಒಂಜಿ ನಮ್ಮ ಟ್ರೆಡಿಷ್ನಲ್ ದೇವಸ್ಥಾನ ಪೋರೆಗ್ ಒಂದು ಶೋಕುಂಡು ಒಂದುಲೆ ಶೋಕುಂಡತ ಜೀನ್ಸ್ ಬತ್ತು ಜಾಕೆಟ್ ಬತ್ತದು ಪೊಣ್ಣುಲ್ಲ ಮಾತ ಬಾರಿ ಶೋಕ್ದ ಡ್ರೆಸ್ ಉಂಡು ಮುಂದುತಲೆ ನಮ್ಮ ಲೇಡೀಸ್ನಗಲೆಗ್ ಪ್ರೋಗ್ರಾಮ್ ಪೂರ ಮಲ್ಪೆರೆ ಹಾಪುಂಡು ಎಂಕ್ ಎಮ್ ಸಿ ಮಲ್ಪೆರೆಲ್ಲ ಹಾಪುಂಡು ಇದು ಉಲೈ ಪೊಯ್ ಎಂಟ್ರೆನ್ಸ್ ಇತ್ತುಂಡು ಉಲೈ ಪೊಯ್ ಒಲ್ಲುಂತುದೇರ ಅಮ್ಮ ಬಕ ಬಿಜ್ಞ ಒಲೈ ಪೋನಾಗತ್ತಲೆ ದೇವೇರ್ನ ಒಂಜಿ ನಿಮ್ಮಲ್ದೇರು
ಇದು ಸಾರಿ ಸಾರಿ 2,500 ಒಳಗಿರೋ ಸಾರಿ ಎಲ್ಲ ಫಸ್ಟ್, ಮೇಲೆ ಇರೋದೆಲ್ಲ ಸೆಕೆಂಡ್. ಥ್ಯಾಂಕ್ ಯು. ರಡ್ಡರೆ ಸಾರದ ಉಲೈದ ಸಾರಿ ಪೂರ ಫಸ್ಟ್ ಫ್ಲೋರ್ಗೆ, ಬೊಕ್ಕದ ಸಾರಿ ಪೂರ ಸೆಕೆಂಡ್ ಫ್ಲೋರ್ಗೆ ಇತ್ತೆ. ನಮ್ಮ ಸುರುಕು ಫಸ್ಟ್ ಫ್ಲೋರ್ ಪೋಯಿ ಬಲಿ ನಿಕ್ಕು ತೂದುಪಾರು ಮಸ್ತ್ ಜನ ಕಮೆಂಟ್ ಮಲ್ಲಿತ್ತೀರು. ಒಂದು ಓಲ್ಗೆ ತೊಂದಿನ ಪಂಡದು ತುಲೆ ಇಂಚ ತೋಜೋಣ ಒಂದು ಪೂರ ಓಲ್ಗೆ ತೊಂದಿನ ಒಂದಕ್ಕೆ 2 ವರ್ಷ ಆಪಣ ಹಂಗೆ ತಂದು ಯಾನು నేను ಸುರುಕು ಗೆತ್ತೊಂದಿನ ಮೂಲೆ ಎಂಕ ರೇಖಾ ಮ್ಯಾಮ್ ಗಿಫ್ಟ್ ಮಲ್ದಿನ ನನ್ನ ಬರ್ಡೇಗೆ ತುಲೆ ನಮ್ಮ ಜಯಲಕ್ಷ್ಮಿಗೆ ಎಂಟ್ರೆನ್ಸ್ ಆವನಗನೆ ಉಲೈ ಪೋಪಿನ ಒಂಜಿ ಬಲತ ಮರ್ಗಿಲ್ಡು ಉಂಡು ಮುಲ್ಪತ್ತಡಿ ಬೇತೆ ಬೇತೆ ಜ್ಯುವೆಲ್ರಿ ಕಲೆಕ್ಷನ್ಸ್ ಅದು ಪಡು ಬ್ಯಾಗ್ಸ್ ಅದು ಪಡು ಕ್ಲಚ್ ಮಾತಲುಂಡು ತುಲೆ ಮುಲ್ಪ ಮಾತ ಕಲೆಕ್ಷನ್ಸ್ ನೋಡಿ, ಇಯರಿಂಗ್ ಬ್ಯಾಂಗಲ್ಸ್ ಪೂರಲ್ಲ. ನಾನು ರೀಸೆಂಟ್ಲಿ ಇಂಚಿನ ಕುಡಂಜಿಗೆ ತೊಗೊಂಡೆ ಪಂಡ ಒಂದು 2 ವರ್ಷ ಆಡತ್ತೆ ಒಂಚೂರು ಓಲ್ಡ್ ಆದಿತ್ತನು. ಸೊ ಒಂದೇನೆ ಡೈಲಿ ಪಾಡು ಇಂಚನೆ ಒಡೆಲ್ಲ ಕ್ಯಾಶುವಲ್ ಅದು ಪೋರಿತ್ತೇನೆ ಬಕ್ಕ ಪ್ರೋಗ್ರಾಮ್ಸ್ ಬೋಡೆ ಏನಿತ್ತೆ ಹೊಸದ್ಗೆ ತೊಂದೈತೆ ಅವೇನು ಪಾಡು ನಾನು ನಿಮ್ಮಲು ಬ್ಯಾಂಗಲ್ಸ್ ಬರೋಂಡು ಬ್ರೇಸ್ಲೆಟ್ ಅವಡು ಈಗಲೂ ಸಾರಿಗೆ ತೊಂಬಾರು ಡ್ರೆಸ್ಗೆ ತೊಂಬಾರ ಈಗ ಬೋಡ ಏನಂಚಿತ್ತಿನ ಮಾತಲ್ಲ ಕಲೆಕ್ಷನ್ಸ್ ಮುಲ್ಪನೆ ಉಂಡು ನಿಗಲ್ ಪಿದೈದಲ್ಲ ಪೋಡ ನಿಜ ಭಾರಿ ಶೋಕು ಉಂಡತ ಕ್ರಿಸ್ಟಲ್ ಅದಾವು ಭಾರಿ ಶೋಕು. ಎಸ್ ಇತ್ತ ನಮ್ಮ ಸಾರಿದಡಿ ಪೋಯ್ ಬಲೆ ತುಲೆ ನಿಗಲಿಗ ಬಲತ್ತ ಮರ್ಗಿಲ್ಡು ಆರ್ನಮೆಂಟ್ಸ್ ಜ್ಯುವೆಲ್ರಿ ಪೂರ ತಿಕ್ಕೊಂಡು ಅಂಚಿನ ದತ್ತ ಮರ್ಗಿಲ್ಡುದಲ್ಲಿ ವಾಚಸ್ ಮಾತೊಂಡು ಆ ಟೈಪ್ದ ವಾಚಸ್ಲ ನಿಗಲಿಗೆ ಮುಲ್ಪ ತಿಕ್ಕೊಂಡು ಈಗಲ್ಲ ಸಾರಿಗೂ ಅತ್ತದ ಸೂಟ್ಗೂ ಡ್ರೆಸ್ಸಸ್ಗೂ ತುಲೆ ಮಾತ ಟೈಪ್ಸ್ದ ವಾಚಸ್ಲ ಮುಲ್ಪ ತಿಕ್ಕೊಂಡು ಎಸ್ ತುಲೆ ಅಂಚನೆ ಮುಲ್ಪ ನಿಗಲಿಗೆ ಬ್ಯಾಗ್ಸ್ ಟ್ರಾವೆಲ್ ಮಲ್ಪರನ್ನಾಂಡ ಬ್ಯಾಗ್ ಮಾತೊಂಡು ವಾ ಟೈಪ್ದ ಬ್ಯಾಗ್ಲ ಉಂಡು ನೆಟ ನಿಗಲಿಗೆ ಪೋಯಿನಮ್ಮ ಸಾರಿ ಪರ್ಚೇಸ್ ಫಸ್ಟ್ ಫ್ಲೋರ್ ಪೋಯಿ ಅಂದೆ ಥ್ಯಾಂಕ್ ಯು ಓಲು ಉಡುಪಿಯೇ ಅಂದೆ ಥ್ಯಾಂಕ್ ಯು. ಎಸ್ ಸಬ್ಸ್ಕ್ರೈಬರ್ ತಿಕ್ಕಿಯರು ಸಬ್ಸ್ಕ್ರೈಬರ್ಸ್ ಓಲ್ ಪೋಣೆಲ್ಲ ತಿಕ್ಕುವೇರು ಮಸ್ತ್ ಖುಷೀಟ್ ಬರ್ತದೆ ಮೋಕೆಡ್ ಬತ್ತ ಪಾತಿರುವರು ಇತ್ತೆ ನಮ್ಮ ಪೋಯಿ ಹೆಂಗ್ ಹಾಂ ಹೆಂಗ್ ಪಂಡ ರಪ್ಪದು ತೆರೆ ಅವಳು ಶಿಫಾನ್ ಇಟ್ಟಪ್ಪು ನಾನತ್ತೆ ನನಗೆ ಅಂದರೆ ಸಾರಿ ಡೈಲಿ ಸ್ಕೂಲಿಗೆಲ್ಲ ಹಾಕಲಿಕ್ಕೆ ರಪ್ಪ ಉಡ್ಲಿಕ್ಕೆ ಆಗಬೇಕು. ರಪ್ಪತ್ತು ತೆರಾಪಿನ ಸೀರೆ ಬೋಡುಗೆ ಹಿಂದೆ ಆಗಲಿಕ್ಕೆ ಹಿಂಡರು ವೆರೈಟಿ ಅವು ಬೋಡಿ ಒಂದು ಬೋಡೆ ಬಂದು ಆ ರಪ್ಪತ್ತು ತೆರಾಪಿನ ಸೀರೆ ಕೊರಲ ಹಿಂಡೆ ತೂಕ ಹಾಂ ಎಡ್ಡೆ ಫ್ರೆಂಡ್ಲಿ ಬಜೆಟ್ ಅತ್ತೆ ಹಾಂ ಬಜೆಟ್ ಫ್ರೆಂಡ್ಲಿ ಉಂಡು ತುಲೆ ಕಮ್ಮಿಗುಂಡು ಒಂದು ಪೂರ ಟೀಚರ್ಸ್ನಾಗಲ್ಲಿ ಪೂರ ಪಾಡ್ರೆ ಲಾಯ್ಕ್ ನಿಗಲಿಗೆ ಒಂಚೂರು ಶೈನಿಂಗ್ ಬೈದಿನತೆ ಶಿಫಾನ್ ಮೆಟೀರಿಯಲ್ ಹಾಂ ಬೋರ್ಡ್ ಸ್ಯಾಟಿನ್ ಬೋರ್ಡ್ ಹಾಂ ಒಂದು ಲಾಯ್ಕ್ ಉಂಡು ಔಷಧ ಮೆಟೀರಿಯಲ್ ಅದೇ ಶಿಫಾನ್ ಮೆಟೀರಿಯಲ್ ಫಾರ್ ಈಸಿ ವೇರಿಂಗ್ ಅದೇ 500 ವಾವ್ ಅಂಡ 500 ಎಡ್ಡೆ ಉಂಡು ಎಡ್ಡೆ ಪ್ರೈಸ್ ಡಿಸ್ಕೌಂಟ್ಸ್ ಇರುತ್ತೆ ಅಂಚದೆ ಅದೇ ಕ್ಯಾಮರಾ ಉಂಡು ಕೀರ್ತಿಂದೋ ಜೋರ್ಚಿ ಪಕ್ಕಡೆ ಮದಿ ಮಲ್ಲಮ್ಮ ಏನು ಶಾಪಿಂಗ್ ಐನಿ ಅಂದ ನಿನ್ನ ಪೂರ ಆತನಾ ಹಾಯ್ ಬಕ್ಕ ಮದಿ ಮಾಯರು ಕಂಗ್ರ್ಯಾಚುಲೇಷನ್ ಎಲೆಂಗಿ ತಿಕ್ಕಗ ಅಂದಂದು ಮಲ್ಲೆಜ್ಜಿ ಎಲೆಂಗಿದ್ದವು ಎಂತು ಮದಿ ಮಲ್ಲತ ಅವೇ ಏನು ಓಲ್ಲೆ ರಮ್ಮಪುರ ನೀನ ಪೂರ ಆತನ ಮೂಲೆನ ಜಯಲಕ್ಷ್ಮಿ ತುಲಿ ಮೂಲೆ ಒಂಜಿ ಜನ ಎಕ್ಸಾಂಪಲ್ ಒಲ್ಲೇರು ನಮ್ಮ ನೆಕ್ಸ್ಟ್ ಆಗಸ್ಟ್ 26 ಆತ ಆಗಸ್ಟ್ 26 ಮದಿಮಾಲು ಮೊಲ್ನ ಮದಿಮೆಗೆಲ ಮೂಲೆ ಸಾರಿಗೆ ತಂದಿನಿ ಮುಹೂರ್ತ ಮೆಹಂದಿ ಪೂರಲ್ಲ A to Z ಮೂಲೆ ಎಂಕ್ ಫಂಕ್ಷನ್ಲ ಕೊಡ್ತೇವೆ ಮೊಗಲ್ ಪ್ರೋಗ್ರಾಮ್ ಯಾನೇ ಹೋಸ್ಟ್ ಮಲ್ತಂದುಲ್ಲೆ ಮೆಹಂದಿದ ತೂಕ ಐತೆ ಒಂಜಿ ಕಿಂಜ ವ್ಲಾಗ್ ಪಾಟೆಲ್ಲ ಟ್ರೈ ಮಲ್ಪೆ ಓಕೆ ಹಾಂ ಒಂದು ಶೋ ಕಲರ್ ಮೀಡಿಯಂ ರೇಂಜ್ 390 ಬ್ಲೌಸ್ ಕಾಂಟ್ರಾಸ್ಟ್ ಬರ್ತದೆ ಕಾಂಟ್ರಾಸ್ಟ್ ಪೊಲೊಲ್ಲ ಬರ್ತದೆ ಮುಂದೆ ಪೊಲೊ ಬ್ಲೌಸ್ ವೈಟ್ ಪ್ರಿಂಟ್ ಕಾಂಟ್ರಾಸ್ಟ್ ಐತೆ ಒಂದು ಎಡ್ಡೆ ತೋಜು ಡಿಫ್ರೆಂಟ್ ಅಂತ ಒಂದು ಎಡ್ಡೆ ಕಲರ್ ಶೋಕ್ ಉಂಡದ ಶೋಕ್ ತೋಜನತ ಮಿರರ್ ತೋಜ ಇಲ್ಲಿ
ಶೋಕ್ ತೋಜುಂಡು ಕಲರ್ ಲೆಡ್ಡೆ ಉಂಡು ಸ್ಕಿನ್ ಗೆಡ್ಡೆ ಮ್ಯಾಚ್ ಹಾಕೊಂಡು ತುಕ ಅಂಡ್ ಓ ಶಿಫಾನ್ ಓ ಸಾರಿಗೆ ತೊಂಡು ಇಲ್ಲ ಪೋದು ಪಂತೆ ಅಲ್ಪ ಶಿಫಾನ್ ಸಿಲ್ಕ್ ಆಡ್ಬಕ್ಕ ಕಾಟನ್ ಸಾರಿ ಪುರಗೆ ತೊಂಡ ಐತೆ ಅಮ್ಮಗೆ ಡೈಲಿ ವೇರ್ಗೆ ಆಯಿಲ್ ಸಾರಿ ಆಯಿಲ್ ಸಾರಿ ಆ ರೆಡ್ ಚಾಯ್ಸ್ ಮಲ್ತೀರಿ ಅಮ್ಮ ಓ ಚಾಯ್ಸ್ ಮಲ್ತೀನಿ ತೋಜಲಿ ಇವ್ರನ್ನ ಒಂದು ಲಾವುಲ್ ಅಮ್ಮ ಬತ್ತ ನಡಿ ತೋಜ ಅಮ್ಮ ಬತ್ತಲಿ ನಾನು ಅಟಿಲ್ದ ಒಂದು ರೆಸಿಪಿ ಮಲ್ಪನಾಗ ಅಮ್ಮ ಬರ್ಪೇರಿ ನಿಗಳಿಗೆ ಸೀರೆ ಮಾಡೋದು ತುಲೆ ಮಿತ್ತು ಹತ್ಲೆ ಮಂಚೂರು ಮೋಣ ಇಂಚ ವೇದ ಒಂಚೂರು ಹೆಲ್ಪ್ ಮಾಡ್ತೀಯ ಪೋದು ಮಿತ್ತು ಹತ್ಲ ಎಸ್ ತುಲೆ ಎಂಕ ರೀತಿಯ ಕುರ್ತಾ ಟಾಪ್ ಜೀನ್ಸ್ ಟಾಪರ್ ಮುಂತಿಕ್ಕುಂಗೆ ಥರ್ಡ್ ಫ್ಲೋರ್ಗೆ ಬೈದ ಇತ್ತೆ ನಾರ್ಮಲ್ ಟಾಪ್ಸ್ ಪುರಗೆ ತೊಂಡ ಆಡ್ಬೇಕ ಮುಲ್ಪ ತೂವಲಿ ಎಂಕ್ ಆ್ಯಂಕರಿಂಗ್ ಮನ್ಪನಾಗ ಕೆಲವು ಡ್ರೆಸ್ ಉಂಡು 30% ಡಿಸ್ಕೌಂಟ್ ಉಂಡು ಗೀತೆ ಮುಲ್ಪ ತೋಜವೇರೆ ಎಂಕ್ ನಿಮ್ಮ ಹೆಸರು ಎಂತ ರಕ್ಷಿತಾ ಎಲ್ಲಿಂದ ಬರುದು ನೀವು ಧರ್ಮಸ್ಥಳವಾ ಓಕೆ ಧರ್ಮಸ್ಥಳದ ಇಡೇ ಬರ್ತದೆ ಮುಲ್ಪ ವರ್ಕ್ ಮಂತಂದಿರು ಇಲ್ಲಿ ನೀವು ಸ್ಟೇ ಹೇಗೆ ಉದ್ಯಾವರದಲ್ಲಿಯಾ ಹಾಂ ನಮ್ಮದು ಅಮ್ಮನ ಮನೆ ಉದ್ಯಾವರವೇ ಅದೇ ಇದೆಷ್ಟು ಇದೆ ಹೇಗೆ ಹಾಂ ತುಲೆ ಒಂದು ರೇಟ್ 2099 30% ಡಿಸ್ಕೌಂಟ್ ಆದ 1469 ಉಂಡಿಗೆ ತೊಲೆ ಇಂಚ ತೋಜನ್ ಒಂದು ಡ್ರೆಸ್ ತೊಲೆ ಹಿಂಗೆ ಪ್ರೋಗ್ರಾಮ್ ಪೂರ ಆ್ಯಂಕರಿಂಗ್ ಪೂರ ಮಲ್ಪೇರಿ ಲಾಯ್ಕ್ ಹಾಕೋದು ಶೋಕುಂಡದೆ ಎಸ್ ಒಪ್ಪಾಡ ಟ್ರಯಲ್ ರೂಮ್ ಪೋದು ಮಾತಲಯನು ವೇರ್ ಮಂತ್ ತುಯ್ಯ ಬಾರಿ ಒಂಜೊಂದು ಪೊರ್ಲುಂಡು ಇತ್ತೆ ನಿಕಲೆಗೆ ಏನು ಒಪ್ಪರು ಟಾಪ್ಗೆ ತಂದೆ ಅಂತ ತೋಜವೆ ತುಲಿ ಒಂದು ಶ್ಲೋಕ್ನ ಸೆಲೆಕ್ಷನ್ ಮಸ್ತ್ ಶೋಕ್ ತೋಜುಂಡು ಇದಕ್ಕೆ ಗ್ರೀನ್ ಅಲ್ಲ ಗ್ರೀನ್ ಪ್ಯಾಂಟ್ ಅಲ್ಲ ಹಾಂ ಗ್ರೀನ್ ಪ್ಯಾಂಟ್ ಅಥವಾ ಜೀನ್ಸ್ ಒಂದು ಜೀನ್ಸ್ಗಳ ಶೋಕ್ ತೋಜುಂಡು ಅಂತಲೇ ನಾನು ನೆಕ್ಸ್ಟಿಗೆ ತಂದಿನಿ ಪ್ರೋಗ್ರಾಮ್ ಮಾತ ಪಾಡ್ರೆಗೆ ಹಿಂಗೆ ಬೋಡತ್ತೆ ಐಕುಂದಿಗೆ ತಂದದಲ್ಲಿ 30% ಡಿಸ್ಕೌಂಟ್ ಉಂಟು ಟಾಪ್ಡ್ ಒಂದಿಗಿಲ್ ತುಯ್ಯಾರತ್ತೆ ಅಲ್ಪ ಇಲ್ಲ ಶೋಕ್ ಉಂಟು ತಲೆ ಶೋಕ್ ತೋಜು ನೆಕ್ಸ್ಟ್ ಏನ ಪ್ರೋಗ್ರಾಮ್ದ ವೀಡಿಯೋಸ್ ಎಲ್ಲ ಅಪ್ಲೋಡ್ ಮಾಡ್ತಾರೆ ಒಂದು ಡ್ರೆಸ್ ಉಪ್ಪುಂಟು ತಲೆ ನೆಕ್ಸ್ಟ್ ಒಂದು ಅಲ್ಪ ಒಂಜಿ ಜನ ಅಕ್ಕ ಇತ್ತಾರೆ ಆರ್ಪಂಡ್ಯರು ಒಂದು ಲಾಯ್ಕ್ ತೋಜು ನಿರೇಗ ಅಂದು ಒಂದಿಲ್ಲ ಶೋಕ್ ಉಂಟು ಇದಕ್ಕೆ ವೈಟ್ ಪ್ಯಾಂಟ್ ಪಾಡು ವೈಟ್ ಅಲ್ಲ ಜೀನ್ಸ ಒಂದಕ್ಕೆಲ್ಲ ಶೋಕ್ ತೋಜುಂಡು ಬಕ್ಕ ವೈಟ್ ಪ್ಯಾಂಟ್ಲ ಪಾಡೋದು ನಮ್ಮ ತಲೆ ಹೊರಲು ತೋಜುಂಡು ನಾನು ಒಂಜಿಗೆ ತನ್ನಿ ನಾನು 1 ವರ್ಷ ಶಾಪಿಂಗ್ ಮನ್ಪೇರೆ ಇಜ್ಜಿ ಯಾನಿಗೆ ತಂದಿನ ಅಂಚಿತ್ತಿನ ಮಾತ ಟಾಪ್ಸ್ ಎಲ್ಲ ಒಂಜೆರ್ದಂಜಿ ಬಾರಿ ಪೋರ್ಲಿತ್ತಂಡು ಆಗಲಲ್ಪ ಪರೊಂದಿತ್ತಿರು ಸ್ಲೀವ್ಲೆಸ್ ದಿಲಿ ಶೋಕ್ ತೋಜುಂಡು ಸ್ಲೀವ್ ದಿ ವೇರೆ ಪೋರ್ಚಿ ಪಂದು ಒಂದು ಮಸ್ತ್ ಶೋಕ್ ತೋಜಿತ್ತಿಂಡು ಎನ್ನ ಸ್ಕಿನ್ದ ಒಂಜಿ ಕಲರ್ಗೆ ಮಸ್ತ್ ಖುಷಿ ಆಂಡು ಬಕ್ಕ ಎಂಕಲಿಗೆ ಡ್ರೆಸ್ ತೋಜದಿನಾರಲ್ಲ ಅಂಚೆನೆ ಎಡ್ಡೆಡ್ಡೆ ಡ್ರೆಸ್ಸಸ್ ಎಂಕ್ ತೋಜದಿತ್ತೆ ಅಂಚದು ಮಸ್ತ್ ಖುಷಿ ಆಂಡು ಎಂಕ್ ಶಾಪಿಂಗ್ ಮಲ್ಪೆರೆಗೆ ಬೊಕ ತೂವಲಿ ಇತ್ತೆ ಪಾಡು ನಂಚಿನ ಡ್ರೆಸ್ ಲಂಚಿನ ಭಾರಿ ಶೋಕ್ ಇತ್ತಂಡು ಅವು ಸಿಂಪಲ್ ಆದ ಬಾರಿ ಪೊರ್ಲಿತ್ತು ಐಕ್ ವೈಟ್ ಪ್ಯಾಂಟ್ಲ ಪಾಡುಲಿ ಅತ್ತಡೆ ಯಾನ್ ಪಾಡ್ದಿನ ಜೀನ್ಸ್ಗಳು ಅವು ಸೂಟ್ ಅವನಿತ್ತಂಡು ಆಡ್ಬಕ್ಕ ಶೋಕುಡು ಫಿಟ್ಟಿಂಗ್ಸ್ ಪೂರ ಪತ್ತದ ನಮಕ್ ಡ್ರೆಸ್ ಎಂಚ ತೋಜುನ್ ಪಂಡೆ ತೋಜಾದ್ ಕೊರೊಂದ್ಲ ಇತ್ತೇರು ಆತ ಎತ್ತು ಆಡ್ಬಕ್ಕ ಕಾರ್ಡ್ ಸೆಟ್ಟೆ ಅಂತುಯ್ಯ ಕಾರ್ಡ್ ಸೆಟ್ ಪಂಡಿತ್ತೆ ಫುಲ್ ವೈರಲ್ ಅವನುಂಡು ಅವು ಶೋಕ್ ತೋಜುಂಡು ಆ್ಯಕ್ಚುಲಿ ಐಟ್ ರೌಂಡ್ ನೆಕ್ ತಿಕ್ಕುಂಡು ಅವು ಕೂಡಲ ಶೋಕ್ ಇತ್ತಂಡು ಉಂದಿಯಾನು ಕಾರ್ಡ್ ಸೆಟ್ಟನ್ನು ಎನ್ನ ಮೆಗ್ದಿಗೆ ತಂದಿನಿ ಪೂಜಾಗೆ ಅಲ್ಲಿಗೆ ಇಷ್ಟಾಂಡ್ ಅಲ್ಲಿಗೆ ನಾನು ವೀಡಿಯೋ ಕಾಲ್ ಮಾಡಿ ತೋಜೆ ಅಲ್ಲಿಗೆ ಇಷ್ಟಾಂಡ್ ಸೊ ಉಂದಿಯಾನಿಗೆ ತೊಂಡೆ ಬಾರಿ ಶೋಕ್ ಇತ್ತಿನ ಕಲೆಕ್ಷನ್ಸ್ ಪೂರ ಆತ ಎತ್ತು ಎಂಕಲೆಗೆ ಡ್ರೆಸ್ಸನ್ನು ಪೂರ ತೋಜೈನಾರು ಬೇತೇರ್ಲತ್ತು ಭೂಮಿಕಾ ಪಂಡದ್ಗೆ ಆರು ಸಾಗರ್ ಅವ್ರದ್ದು ಇಡೇ ಬರ್ತದೆ ಮುಲ್ಪ ಜಯಲಕ್ಷ್ಮಿಡು ವರ್ಕ್ ಮಲ್ತೊಂದುಲ್ಲರಿಗೆ ಹೆಂಗೆ ಮಸ್ತ್ ಖುಷಿ ಆಂಡಿ ಅನ್ನರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಪಂಡದು ಪೋಯೆ ಮತ್ತೆ 4th ಫ್ಲೋರ್ ಅಂಕಲ್ ನನ್ನ ತೋಜ ಅಂಕಲ್ ನಂಜಿ ಎಸ್ ನಮ್ಮ ಲಿಫ್ಟ್ದ ನಿಮ್ಗೆ ಎಂತ ಹೇಳೋದು ಲಿಫ್ಟಲ್ಲಿ ಹೋಗ್ತೀರಲ್ಲ ನಿಮ್ಗೆ ಎಂತ ಹೇಳೋದು ಲಿಫ್ಟ್ ಸೂಪರ್ವೈಸರಾ ಲಿಫ್ಟ್ ಮ್ಯಾನ್ ಓಕೆ ನಮ್ಮ ಲಿಫ್ಟ್ ಮ್ಯಾನ್ ಪುದರ್ ಏನಿರ್ನ ಗೋಪಾಲ್ ಎಸ್ ಓಲ್ಪರ್ದು ಅಂದು ಕುತ್ಪಾಡಿ ಹಿಡ್ದು ಬರೋದಿಲ್ಲರಿಗೆ ಹಾಯ್ ಬನ್ನಿ ಅನ್ನ ಒಂಜಿ ಚಾನಲ್ಗೆ ಎಸ್ ಥ್ಯಾಂಕ್ ಯು ಉಲೈಪು ಶೋಕೋಣ ಜೋಕುಲ ಡ್ರೆಸ್ ಇವರಿಗೆ ಟೀ ಶರ್ಟ್ಸ್ ಮಕ್ಕಳಿಗೆ ಶರ್ಟ್ ಮತ್ತು ಜೀನ್ಸ್ ಇದು ಶ್ಲೋಕ್ಗೂ ಬಕ್ಕ ವೇದನಗಲೆಗೆ ಡ್ರೆಸ್ಗೆ ತೊಂಡು ಅಂಚೆನೆ ನಕ್ಷಿಗ್ಲಗೆ ತೊಂಡು ತಲೆ ಒಂದು ನಕ್ಷಿಗ್ ತಲೆ ನಕ್ಷನ ಇದೇನದ ಅಂಚೆ ಶ್ಲೋಕ್ಲಗೆ ತೊಂಡು ಶ್ಲೋಕ್ನಾಗಲಿ 2 ಟೀ ಶರ್ಟ್ ಒಂಜಿ ಶರ್ಟ್ ಬೊಕ್ಕ ಪ್ಯಾಂಟ್ ವೇದನ ಪತ್ತು ಒಂದು ವೇದಗೆ ಒಂಜಿ ಟೀ ಶರ್ಟ್ ಪತ್ತಲೆ ಮಗ ಸರಿ ಹಾಂ ತಲೆ
ಒಂದು ಟೀ ಶರ್ಟ್ ನನ್ನೊಂಜೊಂದು ಕಲೆಕ್ಷನ್ ಸ್ಪ್ರೆಡ್ ಉಂಡು ಸ್ಟ್ರೈಟ್ ಬರಲಿ ಸರಿ ಬರಲಿ ಹಾಂ ಆಡ್ಬೇಕು ನಾನೊಂದು ಶರ್ಟ್ ಒಂದು ಪೂರ ಅಗನೇ ಚಾಯ್ಸ್ ಯಾಂದಲ್ಲ ಹಾಂ ಉಲ್ಟ ತಿರ್ಗ ಒಂದು ವೇದನ ಆಡ್ಬೇಕು ಒಂದು ರೆಡ್ ಪ್ಯಾಂಟ್ ಮೇದಗೆ ರೆಡ್ ಪ್ಯಾಂಟ್ ಆಗಲ್ಲಿ ಬ್ಯಾಗಿಯೇ ಬೋರ್ಡ್ಗೆ ಅಂಚತ್ತು ಇಂಚ ಬತ್ತಲೆ ಒಂಜಿ ನಾನೊಂಜಿ ಓಕೆ ಅಂಚೆನೆ ಶ್ಲೋಕ್ನ ಒಂದು ಶ್ಲೋಕ್ನೇ ಪೂರ ಸೆಲೆಕ್ಷನ್ ಒಂದೇನ ಶ್ಲೋಕು ಈಗಲ್ ಹಾಂ ಒಂಜಿ ಮತ್ತೆ ನಾನೊಂಜಿ ಮೋಡತುಲೆ ನಾನು ಜೇಪಲ ವಿಡಿಯೋದ ಪಿರ ಉಡುಪು ಇನಿ ವಿಡಿಯೋ ಎದುರು ಬರೋನಲ್ಲೇ ಶರ್ಟ್ ಕಿಂಚ ಹಚ್ಚದ ಹೆಚ್ಚು ಶರ್ಟ್ ಬೊಕ್ಕ ಪ್ಯಾಂಟ್ ಬ್ಲ್ಯಾಕ್ ಎಸ್ ಆಂಡ್ ತೆನಕನ ಶಾಪಿಂಗ್ ಆಂಡ್ ಇತ್ತ ಎಂಕಲೆ ಜೋರು ಬಡ ಒಂದುಂಡು ಇತ್ತೆ ಸ್ವಾದಿಷ್ಟ ಕಾಲ್ ಮಲ್ತೆ ಸ್ವಾದಿಷ್ಟದಾರ ಪಂಡೇರು ಬಲೆ ಅದೆಲ್ಲ ಓಪನ್ ಉಂಟು ಪಂಡೇರು ಎಂಕಲ್ ಬಿಲ್ ಬೊಕ್ಕ ಮಲ್ಪ ಇಟ್ಟು ಸುರುಕು ಒಣಸ್ ಮಲ್ತಾರ ಇತ್ತೆ ತೊಲೆ ಬಿಲ್ ಮಾತ ಮಲ್ದ ಎಂಟ್ರಿ ಮಲ್ತೇರು ಇತ್ತೆ ನಮ್ಮ ಸ್ವಾದಿಷ್ಟ ಪೊಯ್ಯೋದೆ ಜಯಲಕ್ಷ್ಮಿದ ಆಪೋಸಿಟ್ ಡೇ ನಮಕ್ ಸ್ವಾದಿಷ್ಟ ರೆಸ್ಟೋರೆಂಟ್ ಉಂಡು ಮುಲ್ತ ಬಿರಿಯಾನಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಆಯ್ತಾ ರೈಸ್ ಮಸ್ತ್ ಎಡ್ಡೆ ಅದುಪ್ಪುಂಡು ಬೊಕ ಲಾಲಿಪಾಪ್ ಲಂಚನೆ ಮಸ್ತ್ ಎಂಕಲ್ಲ ಇಷ್ಟ ಇತ್ತ ಪೋಯಿ ತುಲೆ ನಮ್ಮ ಸ್ವಾದಿಸ್ಟ್ ಮಲ್ಟಿಕ್ಯೂಸಿನ್ ಹೋಟೆಲ್ ಎಂಕಲ್ ಬನ್ನಾಗ ಆತಂಡು 2:45 ಪೋಯಿ ರಶ್ ಉಪ್ಪುಂಡು ಮುಲೇಪಲ ಇದು ಇನಿ ಎಂಚೋಂಡು ತುಕ ಬಲೆ ಗೈಸ್ ಎಕ್ವೇರಿಯಂ ಇತ್ತು ನತಿ ಸೆಜ್ಜಿ ಉಂಡು ಹಾಂ ಅಲ್ಲುಂಡು ಆಮೇಲೆ ಅಲ್ಪ ಮ್ಯೂಸಿಕ್ ಇತ್ತು ನಂಚದ ಎಂಕ್ ರಾ ವಾಯ್ಸ್ ದಿವೇರಿಗೆ ಆಯ್ಜಿ ಮುಲ್ಪದ ಆಂಬಿಯನ್ಸ್ ಮಸ್ತ್ ಪೊರ್ಲು ತುವೇರಿಗೆ ತುಲೆ ಎಂಕುಲ್ ಪೋನಾಗ ಒಂಜಿ 2:45 ಆತುಂಡು ಆಂಡ ಜನ ಜಿಂಜಿ ತಿತ್ತೇರು ಕುಡಲ ಎಂಕಲ್ನ ಒಣ ಸಾಯ್ಬಕ್ಕಲ್ಲ ಜನ ಬರೋಂದೇ ಇತ್ತೇರು ಸೊ ಎಂಕಲ್ ಏನ ಫುಡ್ ಗೆದ್ದು ಪಂಡು ಡಿಸೈಡ್ ಮಾಡ್ತು ಅಂತ ಆತೆರೆಗ್ಲ ಜೋರು ಬಡಾದಿತ್ತುಂಡು ಎಂಕುಲ್ ಕಾಣೆ ಖಾಲಿ ಒಂಜಿ 2 ಇಡ್ಲಿ ತಿಂದು ಪೋತೀನಿ ಬೊಕ್ಕ ಜಯಲಕ್ಷ್ಮಿದ ಉಲಾಯಿ ಪೋಯ್ ಬೊಕ್ಕ ಗೊತ್ತುಂಡು ಎಂಕಲ್ ಟೈಮ್ ಆಯ್ನಾನೆ ಗೊತ್ತಾಪುಜಿ ಅಂಚದ ಎಂಕಲ್ ಡಿಸೈಡ್ ಮಾಡ್ತು ಏನ ಮತ್ತೆ ಗೆತ್ತೊಂಗ ಪಂಡದು ಎಂಕುಲ್ ಸೂಪ್ ಆರ್ಡ್ರ್ ಮಲ್ತ ಆಯ್ಡ್ ಬಕ್ಕ ಎಂಕಲ್ ಸ್ಟಾರ್ಟರ್ಗೆ ಚಿಕನ್ ಲಾಲಿಪಾಪ್ ಪೇಪಲಾಗೆ ತೊಂಬಿನಿ ಚಿಕನ್ ಲಾಲಿಪಾಪ್ ಗೆತ್ತೊಂಜಾಡ ಎಂಕಲ್ ಡ್ರಮ್ಸ್ ಆಫ್ ಹೆವನ್ ಚಿಕನ್ ಲಾಲಿಪಾಪ್ದ ಲಕ್ಕನೆ ಉಪ್ಪುಂಡು ಚೂರು ಗ್ರೇವಿ ಐ ಕಾರ್ ಪಂಡೇರು ಚಿಕನ್ ಪೆರಿ ಪೆರಿಗೆ ತೊಂದು ಎಡ್ಡೆ ಉಪ್ಪುಂಡು ಲಾಲಿಪಾಪ್ದ ಲಕ್ಕನೆ ಸೊ ಎಂಕಲ್ ಚಿಕನ್ ಪೆರಿ ಆರ್ಡ್ರ್ ಮಲ್ತ ಭಾರಿ ರುಚಿ ಇತ್ತುಂಡು ಮಾತೆರೆಗ್ಲ ಒಂಜಿ ಚಿಕನ್ ಪೆರಿ ಮಸ್ತ್ ಇಷ್ಟ ಆಂಡು ಭಾರಿ ಟೇಸ್ಟ್ ಸ್ಪೈಸಿ ಅದು ಎಡ್ಡೆತ್ತುಂಡು ಸ್ಟಾರ್ಟರ್ ಹಿಡ್ದು ಬೊಕ್ಕ ಎಂಕಲ್ ಆರ್ಡ್ರ್ ಮಲ್ತೀನಿ ಚಿಕನ್ ಸುಕ್ಕ ಬೊಕ್ಕ ನೀರು ದೋಸೆ ಆ್ಯಡ್ ಬಕ್ಕ ಎಂಕಲ್ ಮೇನ್ ಕೋರ್ಸ್ಗೂ ಬಿರಿಯಾನಿ ಆರ್ಡ್ರ್ ಮಲ್ತ ಬಿರಿಯಾನಿಲ ಲಾಯ್ಕ್ ಇತ್ತುಂಡು ಆಡೋಕೆ ವೇದ ಪಂಡೆ ಐಸ್ ಕ್ರೀಮ್ ಬೋರ್ಡ್ ಬಂದು ಸೊ ವೆನಿಲ ಐಸ್ ಕ್ರೀಮ್ಲ ಆರ್ಡ್ರ್ ಮಲ್ತ ಆ್ಯಡ್ ಬಕ್ಕ ಅಮ್ಮಗೆ ಬೋರ್ಡ್ ಅದು ಸೋಡಾ ಸರ್ಬತ್ ಲೆಮನ್ ಸೋಡಾ ಪನ್ಪ ಬೊಕ್ಕ ಯಾನ್ ಮೊಯಿಟೋ ಆರ್ಡ್ರ್ ಮಲ್ತೆ ಎಂಕ್ ಬ್ಲ್ಯಾಕ್ ಕರೆಂಟ್ ಮೊಯಿಟೋ ಮಸ್ತ್ ಇಷ್ಟ ಆಂಡ ಇತ್ತುಜಿ ಬ್ಲೂಬೆರಿಲ ಬಾರಿ ಶೋಕ್ ಇತ್ತುಂಡು ಇದಾಂಡ್ ಒಣಸ್ ಬಂಜಾರ ಆಂಡ್ ಲಾಯ್ಕ್ ಇತ್ತುಂಡು ಬಿರಿಯಾನಿ ಅವಡು ನೀರು ದೋಸೆ ಅವಡು ಮಾತ ಲಾಯ್ಕ್ ಇತ್ತುಂಡು ಇಷ್ಟ ಆಂಡ್ ಆ್ಯಡ್ ಬಕ್ಕ ಮೊಯಿಟೋ ಬಕ್ಕ ಫ್ರೆಶ್ ಲೈಮ್ ಸೋಡಾ ಗೆತ್ತೊಂಡು ಅವು ಲಾಯ್ಕ್ ಇತ್ತನು ಇದು ಕೂಡ ಎಂಕಲ್ ಜಯಲಕ್ಷ್ಮಿಗೆ ಬಿಲ್ ಮಲ್ಪೆರುಂಡು ಅವು ಎಕಡೆ ಗೆತ್ತೊಂದತೆ ಕುಂಟುಪುರ ಅವು ಪೂರ ನಮ್ಮ ಬಿಲ್ ಮಲ್ದಜ ಜೋರು ಬಡಾಣ ಅಂದ ಸೀದಾ ಬತ್ತ ಒಣಸ ಗೆತ್ತೆ ಕೂಡ ಪೋಯಿ ಬಿಲ್ ಮಲ್ಪುಗ ಬಲೆ ಯಾನ್ ಸೀರೆ ಗೆತ್ತೊಂದೆ ಅವು ಪೂರ ತೋಜದ ಜತೆ ನಿಗಲಿತೆ ಬಿಲ್ ಕೌಂಟರ್ ಎರಡು ತೋಜವೆ ತುಲೆ ನಮ್ಮ ಶಾಪಿಂಗ್ ಪೂರ ಇರ್ಬೇಕ ಒಂದು ಫಸ್ಟ್ ಫ್ಲೋರ್ಡು ಕಾರ್ಡ್ ಕೊಡ್ಪೇರು ಒಂದು 3rd ಫ್ಲೋರ್ಡು ಒಂದು 4th ಫ್ಲೋರ್ಡು ಇಂಚ ಕಾರ್ಡ್ ಕೊಡ್ಪೇರು ನಮಗೆ ಬಿಲ್ ಅವಡುದು ಮುಲ್ ಕೊನ್ನೋದು ಕೊರೋನಾಂಡು ಆಗಲು ಓಕೆ ಸರಿ ಒಂದು ನಂಬರ್ ಸರಿ ಟೋಕನ್ ನಂಬರ್ 528 ಒಂದು ಅಲ್ಪ ಸ್ಕ್ರೀನ್ ಇಟ್ಟು ಬರ್ತದೆ ತೋಜಲ್ಲ ಸ್ಕ್ರೀನ್ ತೋಜಲ್ಲ ನಮ್ಮ ನಂಬರ್ ಬಂದ್ಬಿಟ್ಟ ನಮ್ಮ ನಾಡೋಡು అయితే 520 ಉಂಡು 528 ಬರೋಡು ಬಲ ಬಿಲ್ದ ತೋಜ
ಫಸ್ಟ್ ಜಯಲಕ್ಷ್ಮಿ ಓಪನ್ ಆನಾಗ ಪೂರಗೆಲ್ಲ ಮೈಂಡ್ ಹಿಡಿತು ಈತು ಪೂರ ಮಲ್ದೇರು ಬಿಲ್ಲದ ಪೂರ ಎಂಚ ಒಂದು ಮಲ್ದೇರು ಪಂಡದು ಬೇತೆ ಬೇತೆ ಫ್ಲೋರ್ದ ಒಂಜೇ ಪೂರ ಫ್ಲೋರ್ದಲ್ಲ ಬಿಲ್ ಆಪಿನ ಮೂಲೆ ಅವು ಎಂಚ ಕನ್ಫ್ಯೂಷನ್ ಆ ಪೂಜೆ ಪೂರ ಬಂದು ಮಸ್ತ್ ಅಂತ ಮೈಂಡ್ ಡೌಟ್ ಇತ್ತು ಆ್ಯಂಡ್ ಐಕೊಂಜಿ ಸೊಲ್ಯೂಷನ್ ಬೋರ್ಡ್ ಅದು ಮಸ್ತ್ ಕೌಂಟರ್ ಉಂಟು ತೊಲಿ ಮುಲ್ತು ಅಲ್ಪದ ಬತ್ತಿ ನಡೆ ಮುಟ್ಟ ಬಿಲ್ಲಿಂಗ್ ಅವು ಸಿಸ್ಟಮ್ ತೋಡಿ ಲಿಡಬಲೆ ಸಿಸ್ಟಮ್ ಬರೋದಲ್ಲ ಮೂರು ಇಂಚ ಅಲ್ಲೇ ನೆಟ್ಟೆಡ್ದು ಬರ್ಕೊಂಡು ತೋಜಿಸ್ಲು ಅಲ್ಲೇ ಅಂಚದ್ರಿ ಅಲ್ಪರ್ದು ಬಕೆಟ್ ಬರ್ಕೊಂಡು ಇಂಚ ಪೋಪುಂಟು ಆಮೇಲೆ ಮುಟ್ಟ ಪೋಪು ಅಲ್ಪ ಮುಟ್ಟಲ್ಲ ಇಂಚ ಪೋಪುಂಟು ಪರ್ಫೆಕ್ಟ್ ಬಿಲ್ಲಿಂಗ್ ನಡಪುಂಡು ಮುಲ್ಪ ಇದೆಲ್ಲ ಗಡಿಬಿಡಿ ಇಜ್ಜಿದಾಲೆ ಅಗನಗನ ನಂಬರ್ ಬಂದಾಗ ಅಗನಗನ ಮೂಲ ಬಿಲ್ಲಿಂಗ್ ಕೌಂಟರ್ ಉಂಟಲೆ ಫಸ್ಟ್ ಕೌಂಟರ್ ಅಲ್ಪ ನಂಬರ್ ಉಂಟಲೆ ಕೌಂಟರ್ 1 2 3 ಎಡ್ಬಕ 4 ಇಲ್ಲಿ ಅಂಚೆನೆ 5 ಇಲ್ಲಿ ಅಡೇ ಮುಟ್ಟಲ್ಲ ಟೋಟಲ್ 10 ಕೌಂಟರ್ ಉಂಡದಾನೆ ಟೋಟಲ್ 10 ಕೌಂಟರ್ ಉಂಡದಾನೆ 4 ಕೌಂಟರ್ ಉಂಡು ಅವಾಗ ನಮ್ಮ ನಂಬರ್ ಅಲ್ಪ ಬೂರೊಂದು ಪುಂಟಲಿ ಮಸ್ತ್ ಸ್ಕ್ರೀನ್ ಉಂಡು ಅಲ್ಪ ಬೂರೊಂದು ಪುಂಡು ನಂಬರ್ ರೆಡಿಯಾ ಇಲ್ಲಿ ಸಿಸ್ಟಮ್ಯಾಟಿಕ್ ಅದಾತಂಡೆ ಪೂರ ಸಿಸ್ಟಮ್ಯಾಟಿಕ್ ಅದು ಮಲ್ತೊಂದುಲ್ಲೇರು ಮಾತಲ್ಲ ಜಲಿಸ್ತು ನಮ್ಮ ರೆಡಿ ಉಂಡಿಗೆ ನಮ್ಮ ಉಂದೆ ಐಕೆ ಬನ್ನೆತ ನಾವು 4 ಡೇ ಅಂತದಿತ್ತ 4ಗೆ ಬತ್ತನಲ್ಲ ಇಂದು ನಮ್ಮ ಬಕೆಟ್ 3130 ಬಕ್ಕ 1207 ಬಿಲ್ ಸ್ಲೋ ಕೊರ್ಪೆಗೆ ಒಂದೊಂದು ಅಮ್ಮಗೆ ಒಂದೊಂಜಿ ಅಮ್ಮಗೆ ಬೊಕ್ಕ ಒಂದು ರೆಡ್ ಅಮ್ಮ ತಲೆ ಒಂದುಲ ಆಡ್ಬಕ್ಕ ಎಂಕ್ಗೆ ತೊಂಡೆ ತಲೆ ಒಂದೊಂಜಿ ನನಗೆ ಇಷ್ಟ ಅಂಡು ಸಾರಿ ಕಲರ್ ಆಡ್ಬಕ್ಕ ಒಂದೊಂಜಿ ಒಂದು ಸ್ಲೋಕ್ ಚಾಯ್ಸ್ ಮಾಡ್ತೀನಿ ಬಕ್ಕ ಒಂದು ಸಾಫ್ಟ್ ಉಂಡು ಸಾರಿ ಅಂಚೆ ಸ್ಕೂಲ್ ಪಾಡ್ರೆ ಅಪ್ಪ ನನಗೆ ತೊಂಡೆ ಬಕ್ಕ ಒಂದು ಶೋಕ್ ಉಂಡು ಒಂದು ತೂಕ ಶಾಲೆ ಡೇನೆಲ್ಲ ಪ್ರೋಗ್ರಾಮ್ ಇದ್ದಾನೆ ಇಂಡಿಪೆಂಡೆನ್ಸ್ ಡೇಗೆ ಒಂಥರ ಖಾದಿ ಟೈಪ್ ಉಂಡು ಕಾಟನ್ ಸಾರಿ ಹೋಗಿ ತೊಂಡೆ ಕೊಂಜೊಂದು ಒಂದು ಏನಿಗೆ ತೊನಿ ಪಂಡೆ ಅಂಡ್ ಬ್ಲ್ಯಾಕ್ ಬ್ಲೌಸ್ ಉಂಟು ಕೋಡೆ ಪೊಲ್ಲದ ಬೈದಿನ ಹೈಕ್ ಹೊಡೆದು ನನಗೆ ತೊಂಡೆ ಎಸ್ ತೂಕ ಬಕ್ಕ ಪೂರ ಕಡೆ ತೋಜದೈತೆ ಐಟಮ್ಸ್ ಓಕೆ ಬಿಲ್ ಸರ್ ಎಲ್ಲ ಒಟ್ಟಿಗೆ ತುಲಿತೆ ಅಲ್ಪ ಬಿಲ್ಲಿಂಗ್ ಆಡು ಮುಲ್ಪೈತೆ ಪೇಮೆಂಟ್ ಮಲ್ತೊಂದುಲ್ಲ ಓಕೆ ಥ್ಯಾಂಕ್ ಯು ಹೋಯ್ ನಮ್ಮ ಐಟಮ್ ಕಲೆಕ್ಟ್ ಮಲ್ಪೇರೆ ಕೂಡ ಬಿಲ್ ಬತ್ತೊಂದು ಕೂಡ ಕೌಂಟರ್ ನಂಬರ್ 4ಗೂ ಪೋಡು ಎಸ್ ಥ್ಯಾಂಕ್ ಯು ಹೋಯ್ ಸ್ಲೋ ಇತ್ತೆ ತುಯ್ಯರೆ ನಿಗಲು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಎಂಕುಲು ಏನ ಮಾತ ಪರ್ಚೇಸ್ ಮಾಲ್ತ ಪಂದದು ಈ ಒಂಜಿ ರಿಡಕ್ಷನ್ ಆಫರ್ ನಿಕಲೆಗ್ ಜೂನ್ 1ಗೆ ಶುರು ಆತನು ಜೂನ್ 1ಗೆ ಶುರು ಆಯಿನ ಜುಲೈ ಎಂಡ್ ಮುಟ್ಟೊಂಡಿಗೆ ಆಡ್ಬಕ್ಕ ಎಕ್ಸ್ಟೆಂಡ್ ಮಲ್ಪರೇಜಿ ಅಂದ್ ಹೆಂಗೆ ಗೊತ್ತಿಜ್ಜಿ ಆಂಡ ಜನಕ್ಕುಲ್ನ ಒಂಜಿ ರೆಸ್ಪಾನ್ಸ್ ಬಾರಿ ಎಡ್ಡೆ ಉಂಡು ಅಂದಲ್ಪ ಪೂರ ಸ್ಟಾಫ್ನಾಗ್ಲು ಪಂಡೇರು ನನ್ನ ನಿಕುಲ್ಲ ಬಲೆ ಜಯಲಕ್ಷ್ಮಿಗೆ ಬರ್ತದೆ ಪರ್ಚೇಸ್ ಮಲ್ಪಲೆ ಅಂತ ಪನ್ನೊಂದು ಎನ್ನ ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಆದುಪ್ಪು ಇಷ್ಟ ಆಣ ನಿಕಲ ಫ್ಯಾಮಿಲಿ ಮೆಂಬರ್ಸ್ನೊಟ್ಟಿಗೂ ಶೇರ್ ಮಲ್ಪಲೆ ಅಂಚನೆ ನಮ್ಮ ಪೊರ್ಲುದ ಉಡುಪಿಗೆ ಏಪಲ ಭೇಟಿ ಕೊರೊಂದು ಪ್ಲೇ ಅಂತ ಪನ್ನೋದು ಈ ಒಂಜಿ ವಿಡಿಯೋ ನಾನು ಇಡಿಗೇನು ಮಂತೊಂದಿಲ್ಲ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್